ಹಾಯ್ ಫ್ರೆಂಡ್ಸ್, ಇನ್ನಿತ ರೆಸಿಪಿ ಮಶ್ರೂಮ್ ಬಿರಿಯಾನಿ. ಒಂದೇನು ಇಲ್ಲಡೆ ನಮ್ಮ ಮಸ್ತ್ ಸುಲಾಬಡು ಮಲ್ಪುಲಿ ಒಂದೇನು ಕುಕ್ಕರ್ಡ್ ಮಲ್ತೊಂದುಲ್ಲೆ 10-15 ನಿಮಿಷಡು ಮಶ್ರೂಮ್ ಬಿರಿಯಾನಿ ರೆಡಿ ಆಪುಂಡು. ಮಸ್ತ್ ಈಸಿ ಎಂಚ ಮಲ್ಪುನಂದು ನಮ್ಮ ತೂಕ ಬಲೆ. ಮೂರು ಕುಕ್ಕರ್ ಬೆಚ್ಚಾರದಿತ್ತೆ ನಿಕ್ 1 ಚಮಚ ನೆಯ್ಯಿ ಪಾಡಿಯೆ ಬೊಕ್ಕ 1 ಚಮಚ ಎಣ್ಣೆ ಒಂದು ಬೆಚ್ಚಾನಗ ಇತ್ತೆ ನಿಕ್ ಗರಂ ಮಸಾಲ ಪಾಡ್ಗ ಇಜಿಂತಪ್ಪು ಚಕ್ಕೆ ಲವಂಗ ಬೊಕ್ಕ ರಡ್ಡ್ ಏಲಕ್ಕಿ ಈತೇನು ಪಾಡ್ದು ಕಾಯಾವಡು ಒಂದು ಅರ್ಧ ಚಮಚ ಜೀರಿಗೆಲ್ಲ ಪಾಡ್ಗ ಒಂದು ಸರಿ ಕಾಯೊಂದು ಬನ್ನಗ ನೆಕ್ಕಿತ್ತು ನಮ್ಮ ನೀರುಳ್ಳಿ ಪಾಡುಡು ಮೂಲೆ ರಡ್ಡ್ ನೀರುಳ್ಳಿನ ಉದ್ದ ಕೊಚ್ಚಿದೆ ಸಪೂರ ಮಲ್ತದು ಒಂದನೆತ್ತೆ ಕಂದು ಬಣ್ಣ ಬಣ್ಣ ಮುಟ್ಟ ಲಾಯ್ಕಡು ಫ್ರೈ ಮಲ್ಪಗ ಅಲ್ಲಿ ಈತ ಡಾರ್ಕ್ ಬ್ರೌನ್ ಆವಡು ಇದಕ್ಕೆ ನಮ್ಮ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದೇನು ಗುದ್ದುದೆ ಪಾಡ್ದನು ಒಂದೇನಿತ್ತೆ ಸರಿ ನಮ್ಮ ಫ್ರೈ ಮಲ್ಪಗ ನೆಕ್ಕಿತ್ತೆ ಒಂಜಿಯಾನು ಟೊಮೆಟೊ ಪಾಡ್ದೆ ಇದೆಲ್ಲ ಅಂಚನೆ ಲಾಯ್ಕಡು ಕಿನ್ಯ ಮಲ್ತು ಸಣ್ಣ ಕಟ್ ಮಲ್ತದ ಪಾಡೋಡು ಒಂದಿತ್ತೆ ಸಾಫ್ಟ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪಗ 1/4 ಚಮಚ ಮಂಜದ ಪುಡಿ ಪಾಡಿಯೆ ಬೊಕ್ಕ 1 ಚಮಚ ಮುಂಚಿದ ಪುಡಿ ಅರ್ಧ ಚಮಚ ಗರಂ ಮಸಾಲ ಪುಡಿ ಈತೇನು ಪಾಡ್ದು 1 ನಿಮಿಷ ಫ್ರೈ ಮಲ್ಪಗ ಮತ್ತು ಮಸಾಲ ಪೂರ ಲಾಯ್ಕಡು ಕಾಯಿಂಡು ನೆಕ್ಕಿತ್ತೇನು ಮಶ್ರೂಮ್ ಪಾಡೊಂದುಲ್ಲೆ 100 ಗ್ರಾಮ್ ಮಶ್ರೂಮ್ ಬೊಕ್ಕ ಒಂಜಿ ಅರ್ಧ ಕಪ್ಪದಾತು ಬಟಾಣಿ ಬೊಕ್ಕ ಒಂತೆ ಉಪ್ಪು ಪಾಡಿಯ ಮೂಲು ಬಟಾಣಿ ಮೂಲು ಫ್ರೋಝನ್ ದತ್ತೊಂತೆ ಒಂದೊಂಜಿ 2 ನಿಮಿಷ ಇಂಚನೆ ಫ್ರೈ ಮಲ್ಪಗ ಒಂದೊಂದು ಸಾಫ್ಟ್ ಆವಡು ತುಲೆ ಇಂಚ ಒಂತೆ ಕಾಯೊಂದು ಬರೋಡು ಬೇಯೊಂದು ಬರೋಡು ನೆಕ್ಕಿತ್ತ ಅರ್ಧ ಕಪ್ ದಾತಿಯಾನು ಮೊಸರು ಪಾಡಿಯೆ ಒಂದೇನು ಸರಿ ಮಗುಪುಗ 2 ನಿಮಿಷ ಲಾಯ್ಕಡು ಮಗುಪುಗ ಗ್ಯಾಸ್ ಸ್ಲೋ ತೀಕ ನೆಕ್ಕಿತ್ತ 1.5 ಕಪ್ ದಾತಿಯಾನು ಬಾಸ್ಮತಿ ಅರಿ ಪಾಡ್ದೆ ಅವೇನು ಬೊದಲರೆ ತೀತೆ ಐಕೆ 2.5 ಕಪ್ ದಾತು ನೀರು ಬೊಕ್ಕ ಮೂಲಂತೆ ಪುದೀನ ಸೊಪ್ಪುಲ ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯೆ ನೆನೆತ್ತೆ ಮಿಕ್ಸ್ ಮಲ್ತದು ಕುಕ್ಕರ್ ಮುಚ್ಚಿದು 1 ಸಿಟಿ ಬರ್ಪಗ ಇದು 1 ಸಿಟಿ ಬತ್ತಂಡು ಕುಕ್ಕರ್ ಚಪ್ಪ ಬೊಕ್ಕ ನಮ್ಮ ಓಪನ್ ಮಲ್ಪಗ ತೂಲೆ ಲಾಯ್ಕಡು ಬೇಯ್ದುಂಡು ಖಾಲಿ 1 ಸಿಟಿ ಆವುಂದಿಕ್ಕು ದಯಪಂಡ ಅರಿ ನಮ್ಮನ ಬೊದಲ್ದುಂಡು ಅರಿ ಬೊದಲ್ದಿತ್ತು ಜಿಡ 1-2 ಸಿಟಿ ಬೋರ್ಡ್ ಹಾಪುಂಡು ತೂಲೆ ಇತ್ತು ಬೆಚ್ಚುಂಡು ಅಂಚದೊಂದು ಚೂರು ಜಾಂಟಿ ಲೆಕ್ಕ ತೋಚುಂಡು ಪೂರ ಚಪ್ಪಾಯ ಬೊಕ್ಕ ಭಾರಿ ಲಾಯ್ಕ್ ಹಾಪುಂಡು ಉದುರು ಅದು ಮಸ್ತ್ ಟೇಸ್ಟಿದ ಮಶ್ರೂಮ್ ಬಿರಿಯಾನಿ ರೆಡಿ ಆತುಂಡು. ನಿಕ್ಲಿಗೆ ಎನ್ನ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.